ಹಲೋ, ಯಾರದು? ಹಾಯ್ ಬ್ರೋ, ಸೂಪರ್ ಮ್ಯಾನ್ ಬರ್ತಾರೆ. ಹಾಯ್ ಬ್ರೋ ಬಣಂದು. ಹಾಯ್ ಸೂಪರ್ ಮ್ಯಾನ್, ಎಂಚೊಳ್ಳರು. ಗುಡ್ ಈವ್ನಿಂಗ್. ಹಾಯ್ ತ್ರಿಷಾ, ಗುಡ್ ಈವ್ನಿಂಗ್. ವೆಲ್ಕಮ್ ಟು ಲೈವ್. ಪ್ಲೀಸ್ ಲೈವ್ ಲೈಕ್ ಎ ಲೈವ್. ಇನಿ ಶೀತ ಉಂಡೆಂಕ್. ಹಲೋ ಗೈಸ್ ಪಣಂದುಲ್ಲೇರು. ಏರ್ಲ ಗೈಸ್ ಬೈಜೀರ್ ನನ್ನ ಸೂಪರ್ ಪಣಂದುಲ್ಲೇರು. ಸೂಪರ್ ಮ್ಯಾನ್ ಯಾನ್ ಸೌಖ್ಯ ಪಣಂದುಲ್ಲೇರು. ಓಕೆ ಓಕೆ, ಥ್ಯಾಂಕ್ ಯು. ಶ್ರೀನಾಥ್ ಬತ್ತೇರು. ಹಾಯ್ ಗಾಯ್ಸ್ ಪಣಂದುಲ್ಲೆ. ಗ್ಯಾಸ್ ಪಣಂದುಲ್ಲೇರು. ಶೀತನ ಹಾಕ್ಯಂಡ್ರಿ ಅಂದು ಇನ್ನೊಂದು ಚೂರು ಶೀತ ಕೊಡೆ ಆತನ. ನಾವು ಬಿರಿಯಾನಿದೊಟ್ಟಿಗೆ ರೈತ ತಿಂತ ಕೊಡೆ. ಚೂರು ಐಸ್ ಕ್ರೀಮ್ಲ ತಿಂತೆ ಪಂಡ ಐಸ್ ಕ್ರೀಮ್ ಶೀತ ಆತು ಅಂಡಲ್ಲ. ಅವು ರೈತ ತಿಂತೈತೆ ಅಂತ ಅಂಚ ಶೀತ ಆತನು. ಸೊ ಹೊರ ಲೈವ್ ಬುಡ್ಚಿಂದಿತ್ತನು ಬೊಕ್ಕ ಚೂರು ತೂಕ ಒಂಜಿ ಅರ್ಧ ಗಂಟೆ ಮನ್ಪುಗ ಒಂಜಿ ಗಂಟೆ ಮನ್ಪುಗ ಅಂದ ಎಂಕಲ ಶೀತ ಪಣಂದುಲ್ಲೇರು. ಓ ಅಂದೆ. ಓಕೆ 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 ಓಕೆ. ಶ್ರೀನಾಥ್ ಎಸ್ ಗ್ಯಾಸ್ ಪಣಂದುಲ್ಲೇರು. ಟೊಪ್ಪಿ ಸಿಕ್ಕಿದೆ ಪಣಂದುಲ್ಲೇರು. ಓ ಐಸ್ ಕ್ರೀಮ್ ಯಾವ ಫ್ಲೇವರ್ ಅಂತ ಕೇಳಿದ್ರೆ ಲೋಕೇಶ್ ಬರ್ತಾರೆ. ಹಾಯ್ ಹೇಗಿದ್ಯಪ್ಪ ಅಂತ ಕೇಳಿರು. ಸೌಖ್ಯ. ಸ್ವಲ್ಪ ಶೀತ ಉಂಟು ಇವತ್ತು, ಸ್ವಲ್ಪ ಸೌಂಡ್ ಕಮ್ಮಿ ಬರ್ಬೋದು ಆಯಿತಾ. ನಾಳೆ ಮತ್ತೆ ಜೋರಲ್ಲಿ ಮಾತಾಡುವ. ಐಸ್ ಕ್ರೀಮ್ ತಿಂದಾರ ಕೇಂದ್ರ. ಐಸ್ ಕ್ರೀಮ್ ಚೂರು ತಿಂತೆ ಅವು ಒಂಡಲ್ಲ ಏಪಲ್ಲ ತಿನ್ಪೇನು. ಬಟ್ ಕೊಡೆ ಅವ್ರು ರೈತ ತಿಂತೆ ಅಂಚೆ ಅದು ಶೀತ ಆತ ನನಗೆ ಗೊತ್ತುಚ್ಚಿ. ಬಿರಿಯಾನಿ ಇತ್ತರದ ಬಿರಿಯಾನಿದೊಟ್ಟಿಗೆ ರೈತ ಇತ್ತನು ಒಂದು ತೆಕ್ಕರೆ ಆಪುಜಿಂಕ್ ಅವು ತಿನ್ನಾಗ ನೆನಪಾಯ್ಚಿ. ಓ ಅಂಚ ಬಣದಲ್ಲ. ಓಕೆ ಎಂಚಲ್ಲವ್ರು ಮಾತೆಲ್ಲ ಇನ್ನು ನಿಕುಲೆ ಅಂತ ಪಾತೆರಡು ಯಾರು ಮನಿ ಬಂದು ತೋಂದುಪ್ಪೆ ನಿಕ್ಲೆ ಪೂರೇ ನನ್ನ. ಹಾಯ್ ನವೀನ್ ಅನ್ನ ಪಣಂದ್ರೆ. ಹಾಯ್ ಸರಿತಕ್ಕ, ವೆಲ್ಕಮ್ ಟು ಲೈವ್. ಎಂಚೊಲ್ಲರು ಸೌಖ್ಯನೇ? ಲೈಕ್ ಕೊಡ್ತಿದ್ದೀರ, ಲೈಕ್ ಕೊರ್ಲಿ. ಲೈಕ್ ಕೊರಿಯ ನವೀನ್ ಅನ್ನ ಪಣಂದ್ರೆ. ಥ್ಯಾಂಕ್ ಯು ಸೋ ಮಚ್. ಇನಿ ಸಾಂಗ್ ಬ್ಯಾನ್, ಇನಿ ಸಾಂಗ್ ಇಜ್ಜಾವೆ, ಇನಿ ಸಾಂಗ್ ಇಜ್ಜಿ ಕೋಡೆ ಸಾಂಗ್ ಪಂಡದು ತೆಲ್ತದು ಬುಳ್ತದು ಪೂರ ಜಾಸ್ತಿ ಸ್ಟ್ರೈನ್ ಆತನು ದೊಂಡೆ. ಇನ್ನು ಈರು ಫಸ್ಟ್ ಬತ್ತರ ತಂಚ, ಅಂದ್ ಸರಿತಾ ನವೀನ್ ಹಲೋ ಪಣದು. ಹಾಯ್ ಸರಿತಾ, ವೆಲ್ಕಮ್ ಟು ಲೈವ್. ಲೈಕ್ ಕೊಡ್ತಿದ್ದ, ಲೈಕ್ ಕೊರ್ಲಿ. ಲೊಕೇಶನ್ ಅಣ್ಣ ನಿಮ್ಮ ಮಾತು ಸೂಪರ್, ನಿಮ್ಮ ಕನ್ನಡಕ ಸೂಪರ್, ನಿಮ್ಮ ಮುಖ ಸೂಪರ್, ನೀವು ಸೂಪರ್ ಒಣದಲ್ಲಿ. ಅಣ್ಣ ನಿಮ್ಮ ಮಾತು ಸೂಪರ್, ನಿಮ್ಮ ಕನ್ನಡಕ ಸೂಪರ್. ಎಂತದ್ದು ಇದು ಕೋಡೆದ ಬಾಕ್ಸ್ ಓಂಡು ಅವು ಇಲ್ಲಲುಂಡಿ ಸಾಂಗ್ ಲೆಸ್ ಲೈವ್ ಇನ್ ಪಣಂದಿರ. ಸಾಂಗ್ ಲೆಸ್ ಲೈವ್ ಅಂದಂದು DJ ಬಾಕ್ಸ್. ನಾರಾಯಣ ಕುಳಲ್ ಬರ್ತೀರ. ಹಾಯ್ ಪಣಂದಿರ. ಹಾಯ್ ಇನ್ನು ಜಾಸ್ತಿ ಜಿ ಖಾಲಿ 1 hour ಲೈವ್ ಅವೇ. 1 hour ಏತ್ ಜನಕ್ಕೆ ಲೈಕ್ ಕೊರಂಡು ಕೊರ್ಲಿ, ಏತ್ ಫಾಸ್ಟ್ ಮೆಸೇಜ್ ಪಾಡ್ರಂಡು ಪಾಡ್ಲಿ. 1 hour ಪಕ್ಕ ಕ್ಲೋಸ್ ಮಾಡ್ಬೇಕ ನಮ್ಮ. ಯಾನು ಲೈಕ್ ಫಸ್ಟ್ ಎನ್ನ ಮೆಸೇಜ್ பண்ணது ಅಂದ ಸೂಪರ್ பண்ணது ಮಾಮು ಬಂದರ್ பண்ணது ಸೂಪರ್ ಲೈವ್. ಓಕೆ ಟೊಪ್ಪಿಲೆಸ್ ಮಾಮು பண்ணது. ಸರಿತ ನಾಯ್ಕ ವನಸ ಆಂಟಿ ನವೀನ್ ಅನ್ನ ಕೇಳಿದ್ರೆ ಅಂದ್ಯ ವನಸ್ ಮಂತೆ ನಾವು ತೆತ್ತಿಲ ಬುರ್ಜಿಲ ಎತ್ತಿಂಡ ತಿಂಡೆ. ಅಣ್ಣ ನೀನು ಅಡುಗೆ ಚಾನೆಲ್ ಮಾಡು ಬಣದಲ್ಲಿರು. ನಮ್ಮದು ಅಡುಗೆ ವಿಡಿಯೋ ಉಂಟು, ನೀವು ನೋಡಿದ್ದೀರಾ? ಅಡುಗೆ ವಿಡಿಯೋ ಉಂಟು, ಇದರಲ್ಲಿ ವಿಡಿಯೋ ಹೋಗಿ ನೋಡಿ. ಅಡುಗೆದು ಕೆಲವು ಉಂಟು, ಅಂದರೆ ಈಗ ಆಗ್ತಾ ಇಲ್ಲ. ಮುಂಚೆ ವಿಡಿಯೋ ಇಲ್ಲದಿದ್ದರೆ ನಾನು ಅಡುಗೆ ಮಾಡಿ ಆಗ್ತಿದ್ದೆ. ಕೆಲವು ಉಂಟು ಸ್ಪೆಷಲ್, ನೋಡ್ಬೋದು ನೀವು. ಶ್ರೀನಾಥ್ ಅಂದೆ ತೊಪ್ಪಿ ತಿಕ್ಕುಲ್ ಬಂದಿರ. ಅಣ್ಣ ನೀನು ಅಡುಗೆ ಚಾನೆಲ್ ಮಾಡು. ಓಕೆ ತ್ರಿಷಾ ದೊಂಡೆ ಬೇನೆಗೆ ಮನದಲ್ಲ ಅಂದ. ಓಕೆ ಓಕೆ ಓಕೆ. ನಾರಾಯಣ ಕುಳಲ್ಲ ಅಲ್ಲ ತಿಕ್ಕಂಡತ್ತ ಮನದಲ್ಲರು. ಸರಿತ ನವೀನ್ ಮೆಡಿಸಿನ್ ಇಜ್ಜ ಹಾಗೆಂಡರು. ಮೆಡಿಸಿನ್ ಉಂಡು ಎನ್ನ ಟೊಪ್ಪಿ ತೂಲೆ
ಎಬಿ ಕಮ್ಮಿದ ಬಣಂದುಲ್ಲೇರು ವಿಕ್ಸ್ ಮಾತ್ರ ತಗೊಳ್ಳಿ ಬಣಂದುಲ್ಲೇರು ಎನ್ನ ಟೊಪ್ಪಿ ದೆತ್ತರ ಮಾಮು ಕಣಂದುಲ್ಲೇರು ಅಂದ ಐಸ್ ಕ್ರೀಮ್ದ ಪ್ರಭಾವನ ಇಜ್ಜಪ್ಪ ಐಸ್ ಕ್ರೀಮ್ ಚೂರು ತಿಂತೀನಿ ನಾವು ಕೋಡೆ ಬಿರಿಯಾನಿದೊಟ್ಟಿಗೆ ಏನು ರೈತ ತಿಂಡದ ಅವು ತೆಕ್ಕರೆ ಎತ್ತನ ಇಟ್ಟು ಅಂಚಾದ ಇಂಕ ಅವು ತೆಕ್ಕರೆ ಆಪುಜಿ ಜಾಸ್ತಿ ಏರ್ ಮಾತ್ರ ಲೈಕ್ ಕೊಡ್ತಿದ್ದಾರೆ ಲೈಕ್ ಕೊರೋದು ಲೈಕ್ ಕೊರ್ಲೆ ಸಪೋರ್ಟ್ ಮಾಡ್ಪ್ಲೆ ಟೊಪ್ಪಿ ಎನ್ನ ಬಣಂದುಲ್ಲೇರು ಓಕೆ ನಿಖಲ ಟೊಪ್ಪಿ ನಿಖಲು ಟೊಪ್ಪಿಗೆ ಲಡೆ ಮಾಡ್ಪ್ಲೆ ಅನ್ನಂತ ಮನಿ ಪಂದ ಕುಲೋ ತೂಪೆ ನಿಖಲಿ ನಾವೇ ಅಣ್ಣ ಲೈಕ್ ಕೊರೋದು ಲೈಕ್ ಕೊರ್ಲೆ ಓ ಅಂಚ ಬೆಚ್ಚ ಬೆಚ್ಚ ನೀರು ಬರಲಿ ಇವನ ಅವು ಪರೊಂದಲ್ಲ ಶ್ರೀನಾಥ್ ಟೊಪ್ಪಿ ಬೇಕಿ ಟೊಪ್ಪಿ ಬೇಟೆ ಬಣದಿಲ್ಲ ಲೈಕ್ ಕೊಡಿ ಚಿನ್ನದ ಟೊಪ್ಪಿ ಟೊಪ್ಪಿ ಬೇಕಾ ಟೊಪ್ಪಿ നല്ല 4 ಜನ ಲೈಕ್ ಕೊರ ಬಾಕಿ ಉಂಡ ಎಸಿ ಪಾಡ್ದಿನಲ್ಲ ಸಾರಿ ಬೇರೆಯವರ ಟೊಪ್ಪಿ ಒಣಂದಿಲ್ಲ ರೀ ಬೇತಕನ ಟೊಪ್ಪಿ ನಮ್ಮದಾಯ ಗದ ಸರಿತಕ್ಕ ಮನಸ್ಸಾಂಡಿ ದಾದೆ ಗಜಿಪು ಸರಿತಕ್ಕಗ ನಾರಾಯಣ್ ಬಾಬು ದಾದ ಗಜಿಪು ಶ್ರೀನಾಥ್ಗೆ ದಾದೆ ಗಜಿಪು ಏರ್ ಮಾತ ಲೈಕ್ ಕೊಡ್ತಿದ್ದಾರಾ ಪ್ಲೀಸ್ ಲೈಕ್ ಕೊರ್ಲಿ ಅಂಚನೆ ಏರ್ ಮಾತ ಚಾನೆಲ್ ಸಬ್ಸ್ಕ್ರೈಬ್ ಮಾಡ್ತಿದ್ದಾರಾ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಾಡ್ಪ್ಲೇ ನಾನು ಬಂದಮೇಲೆ ನಂದೇ ಟೊಪ್ಪಿ ಒಳದಲ್ಲಿ ನೀವು ಬಂದ ಮೇಲೆ ಖಾಲಿ ಹವಾ ಒಳದಲ್ಲಿ ಶ್ರೀನಾಥ್ 2ನೇ ಲೈಕ್ ನನ್ನದು ಸರಿತ ನವೀನ್ ಹಾಯ್ ನಾರಾಯಣ ಪಣದಲ್ಲಿ ಇರೇಗದಾದೆ ಕಾಚಿಪು ಯಾನು ಬುರ್ಜಿ ಮಂತೆ ಬುರ್ಜಿಲ ಬ್ರೆಡ್ ಎಲ್ಲ ಚಲೋ 16 ಜನ ಉಳ್ಳಾರು 16 ಜನ ಖಾಲಿ 5 ಜನ ಮಾತ್ರ ಲೈಕ್ ಕೊಡ್ತಾರೆ ಇನ್ನು ಜಾಸ್ತಿ ಹೆಂಗೆ ಕೇಂದ್ರ ಆಪುಜಿ ಲೈಕ್ ನಿಕಲ್ಡ ಅವಾಯ್ ಸೊ ನಿಕುಲಾದೆ ಕೊರಿಯ ಡೆಡ್ಡೆ ಮೆಸೇಜ್ ಮಾಡಿ ಹೌದೌದು ಮೆಸೇಜ್ ಮಾಡ್ತಾ ಇರಿ ಒಂದು ದಿವಸ ಮೌನ ಲೈಕ್ ಮಾಡುವ ಮೌನ ಲೈವ್ ಪಾಡುವ ಎನ್ನ ಮನಸ್ಸಾಂಡಿ ಚಿಕನ್ ಪಣದಿಲ್ಲ ಓ ಅಂದೆ ಓಕೆ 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 ಸರಿತಾ ನವೀನ್ ಸಪೋರ್ಟ್ ಪಣದಿಲ್ಲ ಪ್ರಮೋದ್ ಹಲೋ ಪಣದಿಲ್ಲ ಹಾಯ್ ಪ್ರಮೋದ್ ಬಾಬಾ ಎಂಚೊಲ್ಲರು ಸೌಖ್ಯನೇ ಮನಸ್ಸಾಂಡಿ ದಾದ ಗಜಿಪು ವೆಲ್ಕಮ್ ಟು ಲೈವ್ ಸಬ್ಸಿಡಿ ಮಾಡಿ ಪಣದಿಲ್ಲ ಅಂದು ಸಬ್ಸಿಡಿ ಮಾಡಿ ಹರಿಜೋನ್ ಬರ್ತೀರಿ ಕಂಗ್ರ್ಯಾಚುಲೇಷನ್ಸ್ ಪಣದಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಹರಿಜೋನ್ ಥ್ಯಾಂಕ್ ಯು ಸೋ ಮಚ್ ಯುವರ್ ಸಪೋರ್ಟ್ ಇನಿ ಮಾತ್ರ ಸ್ವರ ಇಜ್ಜಿ ಅಂಕಲ್ ಕೋಡೆ ಪದ್ಯ ಫಂಡ್ ಇಲ್ಲ ಅಲ್ಲ ಸೀತಾ ಆತನ್ ಬಿರಿಯಾನಿ ಇತ್ತನ್ ಕೋಡೆ ಬನ್ನಿ ಜನರೇ ಯಾರೆಲ್ಲ ಲೈಕ್ ಕೊಡಲಿಲ್ಲ ಪ್ಲೀಸ್ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ಈ ಮೆಸೇಜ್ ಓದೋರ್ಚಿ ಓಕೆ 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 ಲೈಕ್ ಮಾಡಿ ಖಾಲಿ ಲೈಕ್ ಮಾಡಿ ಬಂದ್ಬೇ ನಾವು ಎಂಕುಲು ಓದೋನು ಓಕೆ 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 ಥ್ಯಾಂಕ್ ಯು ಯಾನ್ ಖಾಲಿ ಲೈಕ್ ಮಾಡಿ ಬಂದ್ಪೇವೆ ಲೈಕ್ ಮಾಡಿ ಗೋವಿಂದನೇ ಬರ್ತೀರು ಏತು ಬಿರಿಯಾನಿ ತಿನ್ಪರ್ ಮಾರ್ರೆ ಕೈ ಕಜಿಪುಲ ತಿಲ್ನೆ ಜೀವ ಗೆಡ್ಡೆ ಮಂಡ್ಯ ಇಜ್ಜಿ ಬಿರಿಯಾನಿ ಕೋಡೆ ತಿಂತೀನಿ ಅವು ಶೀತ ಆತಂಡು ದಾದೆ ಇಟ್ಟು ಕೇಂದ್ರ ಐಕ್ಯಾನ್ ಬಣ್ಣಿ ಕೋಡೆ ಬಿರಿಯಾನಿದೊಟ್ಟಿಗೆ ತೆಕ್ಕರೆದ ರೈತ ಇತ್ತಂಡು ಸೊ ಅವು ಎಂಕ ಆಪುಜಿ ರೈತ ತೆಕ್ಕರೆ ತಿಂಡ ಆಪುಜಿ ಜಾಸ್ತಿ ಸೊ ಅವು ಎಲ್ಲ ಜಾಸ್ತಿ ತಿಂದು ಪೋಂಡ ಅಂದ್ ಗೊತ್ತುಜಿ ಕೋಡೆ ಬಡಾದಿತ್ತನು ಪಕ್ಕ ಉಂಡೆ ಅನ್ನು ಅಂಚದಂತೆ ಶೀತ ಆತನು ಐಕ ಹಾಕ್ಲು ಪನ್ಪಿನಿ ದಾಯಡು ಶೀತ ಆತೀನಿ ಇಂದು ಪಕ್ಕ ಓದೋಚಿ ಇರ್ ಮೆಸೇಜ್ ಎಂಕುಳೆ ಓದುವ ತೊಂದರೆ ಇಜ್ಜಿ ಪನ್ಪಿನಾರು ಅಂಚೆ 1 ಗಂಟೆ ನಮ್ಮ ಲೈವ್ ಮನ್ಪುಗ 8 ಜನ ಬರ್ಪೇರು ತೂಕ ಪಂಡ ಮೆಸೇಜಿನ ಪಾಡ್ದು ಫುಲ್ಲು ಬಿಸಿ ಇತ್ತು ಕಾಂಡಿಡ್ದು ಭಯ ಮುಟ್ಟ ಫುಲ್ಲು ಬಿಸಿ ಇತ್ತೆ ನಂಚದ್ದು ಆದಾನ್ ಪೆರ್ಲಾತ ಜಂಕ್ ಮೆಸೇಜ್ ಪಾಡ್ರೆಲ್ಲ ಆಯ್ತು ಏಕೆ ಅನ್ಬಕ್ಕ ಚಲೋ ಅವರ ಲೈವ್ ತೂದು ಪೋಯಿ ಒಂದು ಬತ್ತೀನಿ ದೊಡ್ಡಣ್ಣ ಬಂಡೇರು ಬೊರ್ಚಿಂದ ಎತ್ತೆ ಅನ್ನು ಬರ್ಪಿನ ಎಲ್ಲ ಬರ್ಕಂದು ಸೊ 1 ಗಂಟೆ ಅಂಚೆನೆ ನಿಕ್ಕುಲ ಮೊಕ್ಕಳು ಟೊಪ್ಪಿಗೆ ಲಡೆ ಮನ್ಪಡಂದು ಅಕ್ಲೆ ಲಡೆ ಮನ್ಪರ ಚಾನ್ಸ್ ಅನ್ನಲ್ಲ ಕೊರೋಡತ
ಎಡ್ಡೆ ಮುಂಚಿದ ಕಷಾಯ ದೀದಿಗೆ ಇರ್ನ ಅಮ್ಮ ಪಂಡೇರು ಓ ಅಂದೆ ಎಡ್ಡೆ ಮುಂಚಿದ ಕಷಾಯದಿಂದ ಕೆಮ್ಮ ಜಾಸ್ತಿ ಆಪುಣ ಇಂಕ್ ಅವು ಉಳ್ಳಾಡಿದ ಕಫ ಕರ ಉಂಡು ಕೂಡ ಅಪ್ಪ ಕೂಡ ಜಾಸ್ತಿ ಆಪುಣ ಇಕ್ಕಿತ್ತ ಇಂಚೇನೆ ಬೆಚ್ಚ ನೀರು ಬನ ಸರಿ ಆಪುಣ ಶ್ರೀನಾಥ್ ಎಸ್ ಉಂಡು ಈರೆಡ ಅಂದು ಬಣದಲ್ಲಿರು ಎಣ್ಣೆ ಟಪ್ಪಿ ಪೋಯಿನಾ ಅನ್ನಂದು ಸರಿತ ನಾವಿನ್ನು ಪೊರಿನಾ ಅಂದು ಬಣದಲ್ಲಿರು ಉಂಡು ಈರೆಡ ನಾರಾಯಣಕ್ಕ ಇರೇಗ ಇಜ್ಜಿಯ ಟೊಪ್ಪಿ ಸರಿತಾ ಅಕ್ಕ ಬಣದಲ್ಲಿರು ಶ್ರೀನಾಥ್ ಇನ್ನು ಎಸ್ಸಿ ಏರ ಹೋಗಿ ಗೋವಿಂದನ್ನಿ ಅರಬ್ಬಿ ನಕ್ಳಿನ ಬಿರಿಯಾನಿ ಚಪ್ಪೆ ಮಾರ್ರೆ ಅಂದಂದು ಅವ್ರು ಪಂಡ ಆತು ನಮಲಕ್ಕ ಖಾರ ಪುರ ಮನ್ಪುಜಿರಕು ಅಕ್ಕಳು ಜಸ್ಟ್ ಉಪ್ಪು ಬಾಡ್ನು ಕೊಂಚೂರು ದಲ ಪೊಡಿ ಪಾಡುವೆರ ಆತು ಮುಂಚೆ ಪಾಡುವೆರ ಅಂಜಿ ರಡ್ಡು ಗೊತ್ತುಜ್ಜಿ ಕೋತಿಗಳ ಹೆಸರು ಹೇಳಿ ಬಣದಲ್ಲಿ ಶಶಿಕುಮಾರ್ ಕೋತಿಗಳ ಹೆಸರು ಹೇಳಿನ ಶಶಿಕುಮಾರ್ ಬಣದಲ್ಲಿ ನಾರಾಯಣ್ ಮಾಮು ಇ ಬಿ ಶೆಟ್ಟಿ ಬಣದಲ್ಲಿ ತ್ರಿಷಾ ಓ ದಾದಿ ಬಣದಲ್ಲಿ ಸೆಕೆಂಡ್ ಪ್ಲೇಸ್ ಓಕೆ ನಾರಾಯಣ್ ಕುಲಾಲ್ ಬೊಕ್ಕ ಒಂಜಿ ಶ್ರೀನಾಥ್ ಬಣದಲ್ಲಿ ದಾದೆ ಟೊಪ್ಪಿ ಒಂಜಿ ಬರ್ತನು ನಾರಾಯಣ್ ಬಿರ ನವೀನ್ ಕುಲಾಲ್ ಬಣದಲ್ಲಿ ಗೋವಿಂದನ್ನೇ ಸೆಂಟರ್ ಫ್ರೆಶ್ ತಿಂಡರೆ ಕುಜಲ್ ಅಂಚ ಉಂಡು ಅವು ಎಕಡೆ ಮೀದಿ ಅಂತ ತರೆ ಬರ್ತಿದ್ದೀನಿ ಹೆಜ್ಜೆ ಅಂಚ ಅದವು ಹೊರ ಅಂಚ ಲಕ್ಕದ ಕುಳ್ಳ ಬೊಕ್ಕ ಪಿರ ಜೆಪ್ಪುಜವು ಅಂಚ ಐಕೆ ನಡೆಯನೆ ಒತ್ತಿ ಒಂತೆ ಒತ್ತಿಯೇ ನಾವು ಇಜ್ರ ಅಂಚಿನ ಆತನು ಸೆಂಟರ್ ಫ್ರೆಶ್ ಇದಲ್ಲಕ ಗೋವಿಂದ ನಂಜು ಡೈಲಾಗ್ ಮಾಡುವರು ಬಾರಿ ಖುಷಿ ಆಪನ್ ಮಾತ್ರ ಅಣ್ಣ ಇನ್ನು ತೆಲಿಪೇರ್ ಲಾಪುಜಿ ಅಂಕ ತೆಮ್ಮಂಡು ಐಕ್ ಟೊಪ್ಪಿ ಏಪಲ ನಾರಾಯಣಿಗೆ ಮಾತ್ರ ಅವನಂದ್ರೆ ಯಾನು ಏತು ಮೆಸೇಜ್ ಪಾಡ್ಲ ತಿಕ್ಕುಜಿ ಅವನು ಪಾಡ್ಲೆ ಟ್ರೈ ಮನ್ಪುಳೆ ನಿಜ ರಿಪೋರ್ಟ್ ಮನ್ಪುಡು ನಾರಾಯಣ್ ಮಾಮು ಅಂತ ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದೆ ಲೈಕ್ ಕೊರ್ಲೆ ಅವೇ ಪ್ಲೀಸ್ ಲೈಕ್ ಕೊರ್ಲೆ ಸಂಗಮೇಶ್ ಅನ್ನ ಬಂದರು. ಹಾಯ್ ಸಂಗಮೇಶ್ ಅನ್ನ, ಹೇಗಿದ್ದೀರಿ? ಊಟ ಆಯ್ತಾ ನಿಮ್ಮದು? ವೆಲ್ಕಮ್ ಟು ಲೈವ್. ನಮಗೆ ಶೀತ ಆಗಿದೆ ಸ್ವಲ್ಪ, ನಮ್ಮ ಸ್ವರ ಸ್ವಲ್ಪ ಕಮ್ಮಿ ಉಂಟು, ಅದಕ್ಕೆ ನಾನು ಲೈಕ್ ಕೊಡಿ ಅಂತ ಬರೆದು ಇಟ್ಟುಕೊಂಡಿದ್ದೇನೆ. ಇಲ್ಲಿ ಪಿನ್ ಮಾಡಲಾ? ಹೀಗೆ ಸಂಗಮೇಶ ಗೋವಿಂದನ ಲೈಕ್ ಅತ್ತೆ ಲವ್ ಕೊರ್ಪೆನ ಫೇಮಸ್ ಆಯ್ ಬೊಕ್ಕ ಅವನೊಂದುಲ್ಲೆ ಉಲ್ಟಾ ತವ ಯಾನಿಂಚೇನೆ ಪಾತಂಡ ಉಲ್ಟ ಬಲ್ಪು ಅವು ತೋಜುನಿ ಇರೆಗ್ ಉಲ್ಟ ಅಂಚ ಅವ ಐಟ್ ಅಂಚ ತೋಜುನು ಇರೆಗ್ ತೋನಾಗ ಅವು ಸರಿ ತೋಜ. ಸಂಗಮೇಶನ ಮುಡಿಪು ಬಣದಲ್ಲೇರು ದಾದೆ ಮುಡಿಪಿಯೇ ಊರ ಒಳ್ಳೆ ತಲೆ ಒಂಡೇರು. ಅಲ್ಲ, ನನಗೆ ಶೀತ ಆಗಿದೆ ಸ್ವಲ್ಪ, ಮಾತಾಡುವಾಗ ತೆಮ್ಮ ಬರ್ತದೆ, ಅದಕ್ಕೋಸ್ಕರ ನಾನು ಸ್ವಲ್ಪ ಜಾಸ್ತಿ ಮಾತಾಡೋದು ಬೇಡ ಇವತ್ತು. ಹೀಗೆ ಲೈಕ್ ಕೊಡಿ ಅಂತ ಎಲ್ಲರೊಂದು ಲೈಕ್ ಕೊಟ್ಟರೆ ಸಾಕು, 1 ಗಂಟೆ ಲೈವ್ ಮಾಡಿ ಮತ್ತೆ ಹೋಗೋದು ಅಷ್ಟೇ. ಬೇಡ ಅಂತ ಇದ್ದೆ, ಮತ್ತೆ ಸ್ವಲ್ಪ ದಿವಸಗಳು ಮಾಡುವುದಲ್ಲ, ಮೊನ್ನೆ ಬರಲಿಲ್ಲಲ್ಲ, ಸೊ 1 ಗಂಟೆ ಮಾಡುವ ಅಂತ ಮತ್ತೆ ಮಲಗುವುದು ಮಾತ್ರ ತಗೊಂಡು. ಅವು ಎಂಚ ಬರೆಯೋಡು ಗೊತ್ತುಂಟ? ಓಕೆ ಗೊತ್ತುಂಟು.
ನವೆಂಚ ಹುಷಾರಿದ್ದೇನ ಇರೆಗ್ ಉಲ್ಟ ತೋಜಿನ ಎಂಕ್ಲಿಗೆ ಸಮ ತೋಜುಂಡು ಬೊಕ್ಕ ಇತ್ತ ಸಮ ತೋಜುನ ಬ್ಯಾಕ್ ಸೈಡ್ ಗೋವಿಂದ್ ಪೇಜ್ ಉಲ್ಟ ಮಲ್ಪಲೆ ಮಾರ್ರೆ ಅವಳಲ್ಲಿ ಉಲ್ಟ ಆಪುಜಿ ಅವು ಇಂದು ಸರಿ ಆಡ ಇತ್ತ ಸರಿ ತೋಜಿನ ಈಗ ಸರಿ ಕಾಣ್ತದ ಎಬ್ಬೋ ಇತ್ತು ಸರಿ ಆಣಿಗೆ ಓಕೆ ಓಕೆ ಅವು ಮಂಡೆ ಖರ್ಚು ಎಂಕ್ಲಿಗೆ ಅಂಚೆನದ ಸಂಪತ್ತನ್ನೇ ಬರ್ತೀರ ಹಾಯ್ ನವೀನನ್ನ ಬಣದಲ್ಲಿ ಹಾಯ್ ಸಂಪತ್ತನ್ನ ವೆಲ್ಕಮ್ ಟು ಲೈವ್ ಸಂಪತ್ತನ್ನ ಕೋಡೆ ಬಿರಿಯಾನಿ ರೈತ ತಿಂದು ಸೀತ ಆತನಿ ಅಂಚೆ ನೀ ಜಾಸ್ತಿ ಪಾತೆರ ಪೂಜಿ ಸೊ ಖಾಲಿ ಲೈಕ್ ಕೊಡಿ ಬಂದೆ ನಾನು ಪೇಪಾಡ್ ಮಂತ್ ಪತ್ತೊಂದೆ ನೀವು ಪೂರ ತುದು ಲೈಕ್ ಕೊರೋಡು 1 ಗಂಟೆ ಲೈವ್ ಬೊಕ್ಕ ಬಂದು ಅನ್ಪು ನಾವೇ ಬೊಕ್ಕ ಮಾತ್ರ ಬರ್ದು ಚೋಚ तू तो जीनियस निकला उन्होंने बक ऑफ कोर्स ब्रो हम लोग तो जीनियस ही है लेकिन कभी कभी क्या है दादा वेश इरना ವೇಷದಾಲಜ್ಜಿ ಜಸ್ಟ್ ಒಂದು ಶೀತ ಆತುಂಡು ಆತೆ ಬೊಕ್ಕದಾಲಜ್ಜಿ ಅವು ಕೊಡೆ ತೆಕ್ಕರದೆ ಅನ್ನೊಂದು ತಿಂತೆ ನಮ್ಮ ರೈತ ಬನ್ಪೆರತ್ತ ರೈತ ತಿಂತೆ ಅಂಚಾದವು ಶೀತ ನಿಂಗೆ ಇನ್ಫೋಸಿಸ್ದ ಕಾಡು ಉಂಡು ಮುಡಿಪುಡು ಪಿಲಿ ಉಪ್ಪು ಒಂದೊಂದಿಲ್ಲ ಅಂಚನೆ ಓಕೆ ಓಕೆ ಇನ್ಫೋಸಿದ ಕಾಡು ಉಂಡು ಮುಡಿಪುಡು ಪಿಲಿ ಉಪ್ಪು ಒಂದು ಪನ್ಪಿನಿ ಕೆಲವರ ಮಂಡೆ ಬಲಿಪೂಜ ಒಂದು ಅವರವರ ಬಲಿಪುನಿ ದಾದ 4 ಸತಿ ಪಂಡಲ ಅರ್ಥ ಆಪುಜ ಅಂಚ ಆಪುಂಡು ಅವರ ಬ್ಲ್ಯಾಂಕ್ ಆದುಪುನು ಕೊಚಂಬಾರ್ ಕರೆಕ್ಟ್ ಅವೇ ಅವು ತೆಕ್ಕರದ ಅವು ಎಂಕ್ ಗೋಷ್ಠಿ ಮಂತಿ ಜನ ತಿನ್ನಗದಲ್ಲ ಗೊತ್ತಾಯ್ಜವು ಬೊಕ್ಕ ತಿಂದಾಯ್ ಬೊಕ್ಕ ಕೋಡೆನೇನು ಚೂರು ಒಂದು ಅವಂತು ನಿಂಗೆ ಸೀತ ಪಾತೆರ್ನಾಪುರ ಅವು ಮೂಂಕು ಪೆರೆಪುಣ ಹೆಂಗೆ ಗೊತ್ತಾಪುನು ಉಲ ಹಿಡ್ದು ದುರ್ಗಕ್ಕ ಬರ್ತೀರ ಹಾಯ್ ದುರ್ಗಕ್ಕ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳಾರ ಮಾತಿರಲ್ಲ ಸೌಖ್ಯನೇ ಮಂಡೆಗೆ ಇಂಚ ಕಟ್ಟೋಡ ಇಂಚ ಮಂಡೆಡೆ ಏರ್ಲ ಉಲ್ಲೇರ ನಾರಾಯಣ ಆಯ್ ದುರ್ಗಕ್ಕ ಅವನು ಶ್ರೀ ದುರ್ಗಕ್ಕ ಲೈಕ್ ಡನ್ ಮಂಡೆ ಶ್ರೀನ ಆಡು ಸಂತೋಷಕ್ಕೆ ಕುಣಿದು ಸಂತೋಷ ತಾಳಕ್ಕೆ ಕುಣಿದು ಅಂದಂದು ಕೋಡೆ ತಾಳಕ್ಕೆ ಕುಣಿದು ಇನ್ನು ಜಾಸ್ತಿ ಆತನು ಅಂತೆ ಆವು ಬೆಸ್ಟ್ ಮಂಡ್ಯರು ರಬ್ಬರ್ ಬ್ಯಾಂಡ್ ಉಂಡು ಬೋರ್ಡ್ ಇಂಚ ದಿವಳಿ ಮಂಡೆಲ್ಲ ತೋಜಿ ಬರ್ತೀಯ ಪಕ್ಕಡೆ ಕುಶಾಲ ಬನ್ನೇನೆ ಯಾರು ಬರ್ಪೇರ ಹಾಕೊಂಡು ಕೊರ್ಪೇರು ಗೊತ್ತಿದ್ದಿನಾಗ ಲೈಕ್ ಕೊರ್ಪೇರು ಬೊಕ್ಕದಾದಾತೆ ಪೊಂಗಕ್ಕ ಬೈಜ್ಯರೆ ನವೀನರೇ ಬನ್ನ ಪೊಂಗಕ್ಕ ನವಿಯರೇ ಪೊಂಗಕ್ಕ ಸಂಪದನೆ ಕೃಷ್ಣ ಅಪ್ಪೆ ಮಾದ ಕೃಷ್ಣ ಲಕ್ಕ ಕಟ್ಲೆ ಹಂಗಿಗ ಸಬ್ಸ್ಕ್ರೈಬ್ ಮಾಡಿ ಬರೀಲಿ ದಾದ ಕಜಿಪು ಸಂಪತ್ತನ್ನಾಗ ದುರ್ಗಕ್ಕಾಗ ಬರ ಕಜಿಪು ದಾದೆ ದಾದೆ ಉಂಡು ಬ್ರೋ ವೈಟೆಡ್ ಪೊಸತ್ ಅಪ್ಡೇಟ್ ಬ್ರೋ ಒಂಜಿ ಪೋಸ್ಟರ್ ಪತ್ತೊಂದರ್ ಇಜ್ಜಿ ಅವು ಆ್ಯಕ್ಚುಲಿ ಇನ್ನೆಂಗೆ ಶೀತ ಆದಂತ ಸ್ವರ ಕಮ್ಮಿ ಆತನು ಪಾತೆರೆ ಜಾಸ್ತಿ ಪಾತೆನ ಬೊಡ್ಚಿಂದುಂಡು ಸ್ಟ್ರೈನ್ ಆಪುನ ತೈಕ್ ಐಕ್ಯಾನು ಇಂದು ನಮ್ಮ ದಾಯಿ ತೆಲಿಪುನಿ ಆಪುಜಿಂಡ ಡೈಲಾಗ್ ಬೈ ವಿಮಲ ಕುಲಾಲ್ಗೆಲ್ಲ ಎನ್ನ ಅಮ್ಮ ಪನ್ಪಿನಿಗೆ ತೆಮ್ಮಾರ್ಪುಂಡ ದಾಯ ತೆಲಿಪುನು ಒಂದು ಶ್ರೀ ದುರ್ಗಕ್ಕ ಕೋರಿ ಸುಕ್ಕ ಪಣಂದುಲೇರು ಗೋವಿಂದನೇ ಕಾಲಿ ನೀರತ್ತೆ ಡೌಟ್ ಉಂಡು ಪಣಂದುಲೆ ಅಂದಿ ನೀರು ಒಂಜಿ ಐಡಿಯಾ ಹೊರ ಬಳ್ಳು ಪಾರ್ದು ನೇಲ್ಪಾಲೆ ಒಳ್ಳ ಬಳ್ಳು ಪಾರ್ದು ನೇಲ್ಪಾಲೆ ಇಂಚಾನ ಇಂಚಾನೆ ಉಲ್ಟಾ ಕನ್ನಡ ಬಲ್ಲ ಪಾಡೋದು ನಿಜ್ಜಿ ಇಂಚ ಪಿನ್ ಮಾಡ್ರೆ ಎಂಡ ಪಿನ್ನಲುಂಡು ಉಲ್ಟ ಕಟ್ಟೋಡ್ಚಿ ಸಂಪತ್ತನೆ ಮನ ಯೋಗ ಮನ್ಪುಳೆ ಒಣದಿಲ್ಲೇರು ಈರು ಮುಖಾಬಯ ಮಲ್ಪುಳೆ ಮೂಕಾಬಿನ ಅರ್ಥ ಆಪ್ ಮಲ್ಪುವ ಎಂಕ್ಲು ಒಣದಿಲ್ಲ ಅಂದ ಓಕೆ ಓಕೆ
అమ్మ పని మీద దాదా కూల కట్టుంది నేను ಸೂಪರ್ ಗೋವಿಂದನ್ನೇ ಉಪದ್ರ ಮಲ್ಲೆ ಜೀವನದಲ್ಲೇರು ಉಪ್ಪಡಿ ಮಲ್ಲೆ ಜೀವನದಲ್ಲೇರು ಸಂಪದನೆ ಹಾಯ್ ಇರ್ನ ದಾದೆ ಮಸ್ಕಿರಿ ಹೊಡೆದಿಲ್ಲೇರು ಅಂದು ಬಂಡೇರು ನಾರಾಯಣ ಕುಲ ಯಾನು ಟೈಪ್ ಮಲ್ಪೆರೆ ಪೋನಗ ಈರೆ ಪಂಡರು ಅಂದು ಬಂಡೇರು ಅಂದಿಯ ಒಂಜಿ ವರ್ಡ್ ಎನ್ನಿನೆ ಐನು ಆಕ್ಷನ್ ಮಲ್ಪಲೆ ಎಂಕಲು ನಾಡು ಪತ್ವ ಓ ಅಂದ ಏರ್ದ ಏರುತ್ತ ಗಂಟೆಲ ಕಾಂಟು ಸಂಪತ್ತನ್ನೇ ಎನ್ನ ಡೈಲಾಗ್ ಕಾಪಿ ಬಂದಿಲ್ಲೇರು ಪ್ರಜ್ವಿತ್ ಎನ್ನ ಪಿರವಡು ದಾದೆ ಉಂಡು ಕುರ್ಸಿ ಉಂಡುದೆ ಅಯ್ಯೋ ಪ್ರಜ್ವಿತ್ ಅನ್ನ ವೆಲ್ಕಮ್ ಟು ಲೈವ್ ಎಂಚಲ್ಲಾರು ಲೈಕ್ ಕೊಡ್ತು ಜನ ಲೈಕ್ ಕೊರ್ಲೆ ಬರೆದು ಮಾಡ್ದೇನೆ ಲೈಕ್ ಕೊರ್ಲೆ ಅಂದೆ ಇನಿ ಸ್ವರ ಅಂತ ಕಮ್ಮಿ ಉಂಡು ಐಕ್ಯಾನ ಪಾತೆರುಜಿ ಜಾಸ್ತಿ ಖಾಲಿ ಲೈಕನ್ನು ಬರೆದು ಬಾರ್ದೆ ನಿಕ್ಳು ತೂದು ಕೊರೋಡಾವೆ ಅಂದಿಯ ಸಂಪತ್ತನ್ನ ಬಣಂದುಲೇರು ಶ್ರೀನಾಥ್ ಶ್ರೀ ಕೂ ಬಣಂದುಲೇರು ಸಂಪತ್ತನ್ನೇ ಎಂಕಲೊಂಜಿ ಅವಸ್ಥೆ ಗೊತ್ತಾನೆ ನಿಕ್ಲೆತ್ತ ಊರುಡು ಪುರಂಡ ಶೀತ ಆಪಿನೊಂಜಿ ಪನೊಳ್ಳಿ ನಿಕ್ಲೆಗ್ ದಾಲ ಆತು ಟೆಂಪರೇಚರ್ ಪೂರ ಕಮ್ಮಿ ಉಂಡು ಮೂಲು 40 ಡಿಗ್ರಿ 45 ಡಿಗ್ರಿ 38 ಡಿಗ್ರಿ ಪುರ ನಡತೊಂದುಂಡು ಮಾರ ಆಂಡಲ ಎಂಕ್ ಶೀತ ಆಪುಂಡು ಅದೊಂದು ಗೊತ್ತಿಚ್ಚು ಇತ್ತೆ 37 ಡಿಗ್ರಿ ನಡತೊಂದುಂಡು ಅವು ಕೊರ್ಲೆ ಬರೆತೀನಿ ಅತ್ತು ಕೊಡಿ ಅಂಚ ಬರೆತೀನಿ ಕೊಡಿ ಕೋಡಿ ಲೈಕ್ ಕೊಡಿ ಎಂದು ಬರಿತೀನಿ ಪಂಡ ಕನ್ನಡದ ಕಲೆಗಳು ಅರ್ಥ ಹೊಡುತ್ತೆ ಐಕ್ ಅನಿತಾ ಬತ್ತೀರಾ ಹಾಯ್ ಅನಿತಾ ವೆಲ್ಕಮ್ ಟು ಲೈವ್ ಎಂಚ ಉಳ್ಳರು ಬ್ರೋ ಒನಸಾಂಡೆ ದಾದೆ ಕಜಿಪ್ಪು ಬ್ರೋ ಎಂಕ್ ಇನ್ನು ತೆತ್ತಿ ಬುರ್ಜಿ ಎಗ್ ಬುರ್ಜಿಲ ಬ್ರೆಡ್ ಇಲ್ಲ ಇನ್ನು ಒಂಚೂರು ಸ್ವರ ಪೋತು ನಂಚೆ ಪಾತೆರಜ್ಜಿ ಜಾಸ್ತಿ ಖಾಲಿ ಲೈಕ್ ಕೊಡಿ ಇನ್ನು ಬೋರ್ಡ್ ಬಾರ್ದೆ ಏರ್ ಮತ್ತೆ ಲೈಕ್ ಕೊರ್ಪೆರ್ತು ಓಡು 1 ಗಂಟೆ ಲೈವ್ ಖಾಲಿ ಅವೆ ಬಕ್ಕ ಪೋಪಿನಿ ವಾ ಆ್ಯಕ್ಟರ್ ಪನ್ಪವನೊಂದು ಸಂಪತ್ತನೆ ಈ ಕುರ್ಲ ಅಂಚ ಕಟ್ಟಲೆ ಸೀತಾ ನನಗಂದು ಶ್ರೀ ಕುರ್ಲ ಶ್ರೀ ಈರ್ಲ ಅಂಚ ಕಟ್ಟಲೆ ಸೀತಾನಗ ಅಂದು ಆರ್ಕೆ ಬಿಕ್ಲ ಕಟ್ಟುವೆರು ಇಂಚ ಕಟ್ಟದು ಬಿಟ್ಟು ನೆಲ್ಪ ಒಂದು ಪೆರಿಂಚ ಬೊಕ್ಕ ಶ್ರೀನಾಥ್ ವಾ ಆ್ಯಕ್ಟರ್ ಪನ್ಪ ಶ್ರೀನಾಥ್ ನವೀನ್ ಅವು ಉಷ್ಣಲ ಶೀತಲ ಆಪುಂಡು ಅಂದಂದು ಅವೇ ಉಷ್ಣಲ ಆತಂಡು ಬಾಯ್ಡ್ ಪಕ್ಕೆ ಆಯ್ತೀನಿ ಐಕು ಒಳ್ಳೆಯನ್ನು ಜಿಡ್ದಿರ್ತ ನೀರು ಬರೋಂತೆ ಕಾರ್ತಿಕ್ ಬಲ್ಪ ಬರ್ತೀರಾ ಹಾಯ್ ಸರ್ ಪಣೊಂದು ಅಂತಲೇ ಉಷ್ಣಡು ಶೀತ ಆತಂಡಿ ಮಲ್ಟಿ ವಿಟಮಿನ್ ಟ್ಯಾಬ್ಲೆಟ್ ತಿನ್ನೆ ಒಂಜಿ ಟ್ಯಾಬ್ಲೆಟ್ ನೈಟ್ ಅಂದೆ ಓಕೆ ಓಕೆ ತೂಪ್ಯಾನ್ ಕೇನು ಮೆಡಿಕಲ್ ಕಾರ್ತಿಕ್ ಬಲ್ಪ ವೆಲ್ಕಮ್ ಟು ಲೈವ್ ಎಂಚಲ್ಲರು ಸೌಖ್ಯನೇ ಮನಸ್ಸಾಂಡೆ ದಾದೆ ಗಜಿಪು ಒಂಜಿ ಲೈಕ್ ಕೊಡ್ದು ಸಪೋರ್ಟ್ ಮಾಡ್ಪ್ಲೆ ಲೈಕ್ ಕೊರೊಂದಕ್ಕೆ ಲೈಕ್ ಕೊರ್ಲೆ ಶ್ರೀನಾಥ್ ಅಲ್ಲ ಬತ್ತೇರು ಬಣದಲ್ಲೇರು ಒಂದು ದೆಪ್ಪು ಎಡ್ಡ್ಯಾಪ್ ಜಂಕ್ ಒಂಜಿ ಶೋಕದ ಸಾಂಗ್ ಪಲ್ಲೆ ಬ್ರೋ ಬಣದಲ್ಲೇರು ಇನಿ ಅನಿತಕ್ಕ ಇನಿ ಸ್ವರ ಇಜ್ಜಿ ಸಾಂಗ್ ಪನ್ಪಿಲ ಕಜ್ಜಾವೆ ಇರು ಕೋಡೆ ಓಡೆ ಬೋದಿತ್ತಾರೆ ಕೋಡೆದ ಲೈವ್ ತೂಲೆ ಎಂಕಲ್ನ ಫುಲ್ ಸಾಂಗ್ ಉಂಡು ರಡ್ಡಿ ಜನತ್ತ ಎಂಕಲ್ ತೂಲೆವೆ ತೂತು ಜಂಡ ಇನ್ನಿನ್ನೋ ಸಾಂಗ್ ಇಜ್ರಲ್ಲ ಇನ್ನಿ ಸಾಂಗ್ ಬಂಡ ನಿಕ್ಕಳು ಬಲಿಪುವರ್ ಬಂದ್ ಬಂದಿತ್ತೆ ಇರೇಗ್ ಇನಿ ದೊಂಡೆ ಸಮ ಇಜ್ಜಿ ಅನ್ವಿತಕ್ಕ ಪಣದಲ್ಲೇರು ಅನಿತಕ್ಕತ್ತು ಸಂಪತ್ತನ್ನೇ ಅನ್ನ ಅಂದಿ ಮಲ್ಲೆಜ್ಜಿ ಲೈವ್ ಎಲ್ಲೆಲ್ಲ ಮಲ್ಪೊಲಿ ಹೆಲ್ತ್ ಮುಖ್ಯ ಅಂದಂದ ಕಾರ್ತಿಕ್ ಇಂಚ ಕಡಪುರಂದಲ್ಲೇರು ಥ್ಯಾಂಕ್ ಯು ನಮನೆ ಪನ್ಕ ಸಾಂಗ್ ಪಣದಲ್ಲೇರು ಆ ಪದ್ಯ ಪನ್ಲೆ ನಿಕ್ಕುಲು ಇನ್ನಿ ಒಂಜಿ ಲೈವ್ ಪನ್ಕ ನಮ ಅಂದ್ ಓಕೆ ವಿಶ್ವನಾಥ್ ನಾಯ್ಕ ಬರ್ತೀರು ನಮಸ್ಕಾರ ಪಣದಲ್ಲೇರು ನಮಸ್ಕಾರ ವಿಶ್ವನಾಥ್ ನಾಯ್ಕ ಎಂಚೆಲ್ಲರು ಬೊಕ್ಕ ಸೌಖ್ಯನೇ ಒನಸಾಂಡೆ ದಾದೆ ಗಜಿಪು ಪ್ರೀತಿ ಶಿವ ಬರ್ತೀರು ಹಾಯ್ ಪ್ರೀತಿ ಶಿವ ವಾಟ್ ಈಸ್ ಯುವರ್ ನೇಮ್ ಕೇಳಂದಲ್ಲೇರು ಮೈ ನೇಮ್ ಈಸ್ ನವೀನ್ ಕುಮಾರ್ ಶ್ರೀನಾಥ್ ನಾರಾಯಣ್ ಮಾಮು ದಾದೆ ಪಂಡೇರು ಪ್ಲೀಸ್ ಲೈಕ್ ಕೊರೊಂದಕ್ಕೂ ಲೈಕ್ ಕೊರ್ಲಿ ಪ್ರೀತಿ ಇಫ್ ಯು ಆರ್ ನಾಟ್ ಲೈಕ್ ಮೈ ಲೈವ್ ಪ್ಲೀಸ್ ಲೈವ್ ಆ್ಯಂಡ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮೈ ಚಾನೆಲ್ ಇಫ್ ಯು ಹ್ಯಾವ್ ದ ಚಾನೆಲ್ ಪ್ಲೀಸ್ ಸಬ್ಸ್ಕ್ರೈಬ್ ಆಫ್ಟರ್ ವಾಚಿಂಗ್ ವಿಡಿಯೋ ಥ್ಯಾಂಕ್ ಯು ಸೋ ಮಚ್ ಆ್ಯಂಡ್ ಪುಟ್ ಎ ಕಾಮೆಂಟ್ ವಿ ವಿಲ್ ಬ್ಯಾಕ್ ಸಬ್ಸ್ಕ್ರೈಬ್ ಟು ಯು ಥ್ಯಾಂಕ್ ಯು ಒಂಜಿ ಸಾಂಗ್ ಸ್ಟಾರ್ಟ್ ಮಲ್ಪುಗ ಅರ್ಧ ಗಂಟೆ ಯಾವನ್ನ ರೆಸ್ಟ್ ಮನ್ಪ್ಲೇ ಪಣ ಅಂದಂದು ಅರ್ಧ ಗಂಟೆ ಜನ 1 ಗಂಟೆ ಪಂಡ ನಾನು ಪಾತಿರು ಮೆಲಾನೆ ಅವು ಎಂಕಾಡು ದಿನೋಲ ನಮ್ಮ ಮಿಸ್ ಮಂತನ ಬೊಕ್ಕ ಜನಕ್ಕಳು ಅಂತ ತಪ್ಪು ಇರೋದು ನಿಕ್ಕಳು ಪುರ ಪಾಪ ಓಡೆ ಪೋಪಾರ ಬೊಕ್ಕ ಬತ್ತು ಜಡ ಎಂಕ್ ಬೊಕ್ಕ ಏರ್ ಲಜ್ಜನಲ್ಲ ಕಾಪ ನೈಕ್ ಓ ಥ್ಯಾಂಕ್ ಯು ಪನ್ನಂದ್ರೆ ನವಿಲೆ ಪಂಚರಂಗಿ ನವಿಲೆ ಎಂದು ಶ್ರೀನಾಥ್ ಪನ್ನ ಓಕೆ
ಎನ್ನ ಆತುಜಿ ಇರ್ನ ಆಂಡೆ ಮನಸ ಎನ್ನ ಆಡು ವಿಶ್ವನಾಥ್ ಅನ್ನ ಎನ್ನ ಬುರ್ಜಿ ಬೊಕ್ಕ ಬ್ರೆಡ್ ತಿಂಡ ನೀನಿ. ಎಸ್ ಇನ್ನ ನನ್ನ ಆವಡೆ. ಓಕೆ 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 ಏರ್ ಮತ್ತೆ ಲೈಕ್ ಕೊಡ್ತಿದ್ದೆ ನಾನು, ಪ್ಲೀಸ್ ಲೈಕ್ ಕೊರ್ಲೆ ಬೊಕ್ಕದಾಲ ಕೇನು ಜಿನಿಗಳೈನಿ ಲೈಕ್ ಕೊಡಿ, ಸಪೋರ್ಟ್ ಮಾಡಿ. ಸ್ಟೆಪ್ ಮಾತ್ರ ಗೊತ್ತಾಗ್ಬಂದು ಕೀಚ ಕಿಚ್ಚನ ಪತಿ ಕಚ್ಚಿ. ಅಂದ ನವೀನ್ ಬ್ರೋ ಸಂಪತ್ ತಪ್ಪವೆರು ಈರು ದಿನೋಲ ಬರೋಡು ಇಜ್ಜಿಂಡ ಬೊಕ್ಕ ಸಂಪತ್ತನು ಓಲು ನಾಡುನು ಅಂದು ಅವಿನ ಸ್ಕಿಪ್ ಬಂಡೇರು ಸಂಪತ್ತನೆ ಇರ್ನ ಶ್ರೀ ಇರ್ನ ತಡ್ಪೆತ್ತವು ಒಂದೇನು ಚೂಡಿದಾರ ತಿಕ್ಕಲೆ ಕ್ಲಿಪ್ಪುಡು ಅಂಚ ಸಂಪತ್ತನ ಸ್ಕಿಪ್ ಓಕೆ ದುಡುಮ್ ದುಡುಮ್ ಬಣದು ಅಣಿತಕ್ಕ ಬಲ್ಕ ಜೀರ್ದ ನವೀನ್ ಓಳ್ಳಿರು ಅಂದಕ್ಕೇನು ಅಂದೆ ಇನ್ನಿಕ್ಕಳು ಹೆಂಚಿನ ಅವರ 6-12 ಇರು ಬರ್ಪಿನ ಅಂಚ ಹೌದಾ ಈಗ ಅಂಚ ರಡ್ಡು ಜನ ಒಟ್ಟಿಗೆ ಬಂದು ಪಾತಿಲ್ಲ ದಾದಾಪು ಅಚ್ಚ ಅಡೆ ಬಲ್ಕಾಜೆ ಬಂಪಿನ ಪನಕಾಜೆ ಅತ್ತ. ಓಕೆ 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 ಓದು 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 ಪೇಪ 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 ಮೆಸೇಜ್ ಸ್ಕಿಪ್ ಎನ್ನ ಮೆಸೇಜ್ ಸ್ಕಿಪ್ ಇರ್ನ ಮೆಸೇಜಾ. ಓಕೆ ಓಕೆ ಅವೇನು ಓದಿ ಮಲ್ಲ ಮೆಸೇಜ್ ಅತ್ತೆ ಅದು ದುಂಬು ಸ್ಕಿಪ್ ಅಂತನಾ ಇಚ್ಛದೆ. ಸಂಪತ್ ಯಾನು ಕೆಬಿಕ್ ಮಾತ್ರ ದೀಪಿನಿ ಕೆಬಿಕ್ ತಗೊಂಡಿರು ಅಂದ ಅಂದಂತ ಮಲ್ಲ ಮಲ್ಲ ಕೆಬಿತ ಪ್ರದೀಪ್ ಅರತೆ ಅಶೋಕ್ ತೋಜು ಮೋನಿಕಲ್ಲವಿ. ಓಕೆ ಶ್ರೀ ಯಾನ್ ಏಪಲ್ಲ ಇಪ್ಪು ಅನ್ನ ಗೊತ್ತುಂಡು ಲೇಟ್ ಅಂಡ ಬರ್ಪೆ ಅಂಚ ವಿಶ್ವಾಸ ಉಂಡು ಅನ್ನಂದು ಈರು ಏಪಲ್ಲ ಬರ್ಪರವೆ ಆಲಿ ಒಂಜಿ ದಿನ ಮಾತ್ರ ಅವರ ಪನಂದೆ ಅವರ ಪೋದಿತ್ತಾರೆ ಬತ್ತರ ಹಾಯ್ ಪಂದು ಪೋಯಾರ ಆನಿದ ಅದನ ಒಲ್ಲ ಒಂಜಿ ಲೈವ್ ಇಡ್ದು ಅನ್ನ ಪ್ರಾಬ್ಲಮ್ ಆತನು ನೆಂಕ್ ಒಂಜಿ ಡೌಟ್ ಇತ್ತನು ಅವ ಅಂದಂದು ಲಾಪುಂಡು ದಾದಂಡಲ ಅಂಚರು ಏರಂಡಲ ಬೊಡ್ಚಂದ ಪಾತೆರಿಯರ ಅಂಚಲ ಮನಸ್ಸು ಹಾಲಾಂಡ ಅಂಚ ಮಿನಿ ಒಂಜಿ ದಿನ ಮಾತ್ರ ಅನಿತ ಪನಕಾಜೆ ಅತ್ತಿ ಬಲ್ಕಾಜೆ ಪನ್ಪಿನಿ ಬ್ರೋ ಒಂದೇ. ಓಕೆ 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 ಎಂಕ್ಳು ಮೊಕ್ಳೇನು ಕುಶಲನಕ್ಳೇ ಪುರ ಪನಕಾಜೆ ಪನ್ಪಿನಿ ಎಲ್ಲಂಜಿ ಪೋಯ ಕೂಲಿ ಮೂವಿಗೂ ಕೂಲಿ ಮೂವಿಯ ಹಿಂದಿ ಗೊತ್ತುಂಡು. ಓಕೆ ವಿಶ್ವನಾಥನ್ನೇ ಬಂದರು ಬಾವು ಬಂದರು ಸಾಂಗ್ ಪಲ್ನಿ ಇನಿ ಸಾಂಗ್ ಇಜ್ಜಿ ಇನಿ ಶೀತ ಅದು ದೊಂಡೆ ಪೆರೆ ಪುಣತೆ ಅಂಚದು ಸಾಂಗ್ ಪಂಡ್ರೆ ಆಪುಜಿ ಖಾಲಿ ಬೆಚ್ಚ ನೀರು ಮಾತ್ರ ಪರ್ಪಿನಿ ಸಾಂಗ್ ಪೂರ ಕೋಡೆ ಆತನು ಸಾಧಾರಣ ಕೋಡೆದ ಲೈವ್ ತೂವದಿನಗಳು ತೂಳೆ ಅಂತೆ ಫುಲ್ ಸಾಂಗ್ ಉಂಡು ಬೊಕ್ಕ ಒಂಜಿ ಭಜನದ ವಿಡಿಯೋ ಉಂಡು ಬೊಕ್ಕ ಒಂಜಿ ಆಟಿದ ಮನಸ್ಸದ ವಿಡಿಯೋ ಉಂಡು ಅವೇನು ಪೂರ ತುಲೆ ಇಷ್ಟ ಅಂಡ್ ಲೈಕ್ ಕೊರ್ಲೆ ಎಂಕ್ಲೆಗ್ ಸಪೋರ್ಟ್ ಮನ್ಪ್ಲೆ ನನ್ನ ಹತ್ರ ಒಂಜಿ ವಿಡಿಯೋ ಎಡಿಟ್ ಮನ್ಪೇರು ಉಂಡು ಮಲ್ಲ ಒಂಚೂರು ಟ್ರಾಸ್ ಆಯ್ತು ನಾವು ಕೊಡೋದು ಅದನ್ನ ಐಫೋನ್ ಒಂಚೂರು ಕ್ಲಾರಿಟಿದ ಪ್ರಾಬ್ಲಮ್ ಮಾಡು ಸುರುಕು ಬೊಕ್ಕ ಸರಿ ಆಡು ಅಂದಿ ಅವು ಎಂಕ್ ಬೇಜಾರಾತನು ಬೇತಲ್ಲ ಇವಡ ಗೊತ್ತಾನೆ ಎಂಕ್ ಈರು ಬತ್ತದ ಖಾಲಿ ಇವರ ಹಾಯ್ ಪಂದು ಪಿರ ಪೋಯರತ್ತೆ ಪಗನ ಹೆಂಗೆ ಗೊತ್ತಾತಂದ ಅದನ್ನ ಓಲಾ ಆತಂಡು ಪಂದ್ ಐದು ಬೊಕ್ಕ ಮನದಾನಿ ಪೂರ ಗೋಪಾಲ ಅಂಚ ಬಂಡೇರಿ ಇಂಚ ಬಂಡೇರಿ ಅಂತ ಪುರ ಪಣಂತಿರತ್ತೆ ಅಪ್ಪಗ ಎಂಕ ಗೊತ್ತಾನ. ಓಕೆ ಅಲ್ಪದಲ್ಲ ಅಂಚೆನೆ ಒಟ್ರಾಸಿ ಪಾತಿರ್ತಾರೆ ಅನ್ನ ಬಂಡಾರಿ ಬಂದರು ಕುರ್ಚಿ ತೆಗಾದರು ಬಂಡೇರಿ ಪ್ರೀತಿ ಮೂವಿ ಬಣ್ಣದಲ್ಲಿ ವಿಶ್ವನಾಥನ್ನೇ ಓಕೆ ಬಂಡೇರಿ ಥ್ಯಾಂಕ್ ಯು ಸೋ ಮಚ್ ವಿಶ್ವನಾಥನ್ನ ಎಲ್ಲ ಮೀನು ಪನ್ಕಾವೆ ಎಲ್ಲ ದೊಡ್ಡ ಸರಿ ಅಂಡ ಎಲ್ಲ ಪನ್ಕ ಶೀತ ಕಮ್ಮಿ ಆಪುಂಡು ಇನಿ ಆಪುಂಡು
మెసేజ్ పక్క పక్క పాడలే నన్న ఖాళీ 30 నిమిషపు నావా మెసేజ్ పాడుంది ఎప్పుడే సరితక్క ఇదాని పక్క పనుందలేరు ಶ್ರೀನಾಥ್ तेरी मेरी ओके संपत अन्ने सरितಕ್ಕ है दाने बक्का मंडे हाय संपत अन्ना ओके प्रेम कहानी नारायण कुल हाय मन मुश्किल है ओके ಬನ್ನಿ ಬನ್ನಿ ಜನರೇ ಯಾರೆಲ್ಲ ಲೈವಲ್ಲಿ ಇದ್ದೀರಿ ಪ್ಲೀಸ್ ಲೈಕ್ ಕೊಡಿ ಸಪೋರ್ಟ್ ಮಾಡಿ ಹಾಯ್ ಮುಷ್ಕಿಲ್ ಬನದಲ್ಲರೆ ಓ ಲಗನ್ ಹೇ ಬನದಲ್ಲರೆ ಸಂಪತ್ತನ್ನೇ ಕೋಟೆದಾರು ಓಳ್ಳಿರು ಕೇಂದ್ರ ಆರು ಬೇತೆ ಕೊಡುಪ್ಪುನಿ ಆರು ಬೈದಿ ನಿಂಚನೆ ಅಲ್ಲಿ ಎತ್ತಿನಾರೇನು ಬರ್ರೆ ಮಧ್ಯಾಹ್ನ ನಾನು ಬಿರಿಯಾನಿ ಬಂತ ತೆಂಕುಲು ಅಂಚಾರೇನು ಬರ್ರೆ ಬಂದಿತ್ತ ಆರು ಬತ್ತಿಜೆ ಬೊಕ್ಕ ಬಯ್ಯಾಂಡು ಬಂದಾಗ ಮುರಣಿ ಎನ್ನಟಿಗೆ ಪೂಜೆ ಬತ್ತಿತ್ತರ ಅಂಚ ಲೇಟ್ ಮುಟ್ಟ ಜಿತ್ತಿನ್ಗೆ ಯಾರು ಬೊಕ್ಕ ಲಕ್ಕಿನ್ ಮಧ್ಯಾಹ್ನ ಲಕ್ಕಿನಾರು ಶ್ರೀ ಅನ್ನ ಎಂಚಿನ ಪನ್ಪುಣಿ ಶ್ರೀನಾಥ್ ಏಕ ಲಡ್ಕ ಪಾಡ್ಲೆ ಮೆಸೇಜ್ ಪಾಡೊಂದು ಅಪ್ಲೆ ಪಟ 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 ಮೆಸೇಜ್ ಪಾಡ್ಲೆ ಸರಿತ ರಡ್ಡು ಉಂಡು ಮಾರ್ರೆ ಏರೆಗ ಹೈ ಪನ್ಪಿನಿ ಅಂದ ಅವು ಒಂಜಿ ಸರಿತ ನವೀನ್ ಬಲ್ನೆ ಒಂಜಿ ಸರಿತ ನಾಯ್ಕ್ ಬಲ್ನೆ ಸರಿಯಾನ ನಾರಾಯಣ ಕುಲ ಅಲ್ಲಯ್ಯ ಕೂಡ ಅವ್ವೇ ಪಾಡು ರಕ್ಷಣೆ ಹೊಡೆಯುತ್ತೇನೆ ಮೇನಿ ರಕ್ಷಣೆ ಜನ ನೀ ಬರ್ದೇನು ಮಜಾ ನೋಡ್ಲಾರ ಮಾರ ನಾ ಲೈಕ್ ಕೊಡ್ರೆ ಏರ್ಲ ಮನಸ್ಸು ಮಾಡ್ಪುಜಾರ ಹೌದಾನೆ ಒಂದು ಲೈಕ್ ಕೊಡಿ ಅವು ಚೀಟ್ಲ ದಕ್ಕೆ ಮಾರ್ರೆ ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ಲೈಕ್ ಕೊಡಿ ತೂದೆ ಬಲ್ತೀರ ದುಬೈಡ್ ಬರ್ಸ ಉಂಡೆ ಬ್ರೋ ಇಜ್ಜಿ ಕಂಡ ಬಟ್ಟೆ ಸೆಕೆ ಬಂಡ ಇತ್ತೆ 37 ಡಿಗ್ರಿ ಉಂಡು ಇತ್ತೆ ಆಜಿ 7 ಗಂಟೆಗೆ ದಾದಿ ಸಂಪತ್ತನ್ನ ಅಂದ್ರೆ ಸರಿತಕ್ಕೇನು ರೀ ಸರಿತಾ ನಾಯ್ಕ ಸಬ್ಸಿಡಿ ಮಾಡಿ ಅನ್ನ ಪಡೀರಿ ಮಾಡೋದು ರಕ್ಷಣ ಕುಟ್ಟಿದನ್ನು ಗೊಬ್ಬರ ಪೋತೇನಾ ಅಂದ ಇಜ್ರಲ್ಲ ಓಡಿ ಪೋತೇನೆ ಗೊತ್ತಿಜ್ಜಿ ಮಾರ್ರೆ ನಂಬರ್ ಆಪುಜಿ ನಾನು ಅಷ್ಟೇ ಚೌತಿ ಬಣ್ಣಗೆ ಓಡೆ ಪೋಪೆಂದೆ ಗೊತ್ತಾಪುಜಿ ದೋಸೆದ ಪುದರ್ ಬಲ್ಲೆ ಅವು ಎಡ್ಡೆ ಓಕೆ ಎಲ್ಲ ಪುದರ್ ಪಾಡುಡ ಒಂಜಿ ಚಾಟುಡು ಓಕೆ ಯಾನ್ ಪಾಡೊಂದು ಒಂಜಿ
ಧನಂಜಯ ಬತ್ತೆ ಆಯ್ ಧನಂಜಯ ವೆಲ್ಕಮ್ ಟು ಲೈವ್ ಎಂಚಲ್ಲ ಮತ್ತೆ ಶೀತ ಉಂಡು ಅಂಚೆ ಜಾಸ್ತಿ ಪಾತೆರ ಒಂದಿಜ್ಜಿ ಇಂಚೇನೆ ಮೆಸೇಜ್ ಮಂತೊಂದು ಮಾತೆರ್ಲ ವೆಲ್ಕಮ್ ಟು ಲೈವ್ ಲೈಕ್ ಕೊರ್ಲ ಒಂಜಿ ಬೊಲ್ಲು ಕಲ್ಲು ಮಾತೆಲ್ಲ ಬತ್ತು ತೂವೊಂದುಲ್ಲೇರ ಮಗಲು ದಾದೆ ಪಾತೆರು ಜಿರು ಖಾಲಿ ಬರೆಯೊಂದುಲ್ಲೇರ ದಾದಂದು ದಾಪುನು ದಾಪ ಏರ್ ಮಾತಾಡ್ಲಾರು ಪ್ಲೀಸ್ ಲೈಕ್ ಕೊಡಿ ಲೈಕ್ ಕೊಡಿ ಚಟ್ಟಂಬಡ ದೋಸೆ ಪುಂಡೆ ಸಂಪತ್ತು ನವೀನ್ ದೋಸೆ ದುರ್ಗಕ್ಕ ಓಕೆ ಬ್ರೋ ಬಾಯ್ ಓಕೆ ಬಾಯ್ ಬಾಯ್ ಅಕ್ಕ ಬಾಯ್ ಥ್ಯಾಂಕ್ ಯು ಎಲ್ಲ ತಿಕ್ಕ ಇನ್ನೊಂಚೂರು ಇರುತ್ತೆ ನಮ್ಮಲ್ಲ ಬಂದು ಅನ್ಬಿಡ ಅಂತೆ ಹೊಡ್ತು 20 ನಿಮಿಷ ಆಯ್ತು ಮಾತ ದೋಸೆ ಮಂದು ಆಂಡಿ ಅಂದ ಓಕೆ ಓಕೆ ಸಂಪು ದೋಸೆ ಸಂಪು ದೋಸೆಗೊಂದು ಪಾಡು ಪಾಲಕ್ ದೋಸೆ ಪ್ಯಾಲೇಸ್ ದೋಸೆ ಬೇಗರದ ದೋಸೆ ಒಂದು ದೋಸೆ ಕತೆ ಸರಿತಕ್ಕ ತಿಳ್ತಂದು ಅಯ್ಯೋ ಗುಡ್ ನೈಟ್ ಬಂದಿಲ್ಲ ಓಕೆ ಥ್ಯಾಂಕ್ ಯು ಅವೇ ಸರಿತಕ್ಕ ಸಾರಿ ಅವೇ ಇನಿ ಜಾಸ್ತಿ ಪಾತ್ರೆ ರಾಪುಜಿ ಸೊ ನಮ್ಮ ಎಲ್ಲ ತಿಕ್ಕಗ ಸೀತ ಕಮ್ಮಿ ಇತ್ತನೆ ಎಲ್ಲ ತಿಕ್ಕಗ ಅವೇ ನಾನು ಇಂಚೆನೆ ಬರ್ತೀನಿ ಎರತ್ತಿ ಕೇಳಂಚೆನೆ ಅಂತ ವಾಟ್ಸಪ್ ಇಂಚ ಮೆಸೇಜ್ ಬರ್ಪಡತ್ತ ಅಂದ ಐಕ್ ಬಿಡೋದು ಬಕ್ಕದ ಹೊರ ಬಡ್ಚಿಂದ ಇತ್ತೆ ಅಂಚಾದ್ರೆ 2 ನಿಮಿಷ ಲೇಟ್ ಚಾಲಾಯಿನಿ ಅಂದ್ರೆ ನಾವು ದಿನವಲ್ಲ ಮಂತ್ ಒಂಜಿ ನಂಗೆ ಪಾತ್ರೆ ಅಭ್ಯಾಸ ಆದ ಮತ್ತೆ ಐಕ್ ಬಿಡೋದ ಸರಿತ ಚಟ್ಟಂಬಡೆ ಎಂಕ್ ಇಷ್ಟ ಒಂದೊಂದಲ್ಲಿ ಅಂದಿ ಚಟ್ಟಂಬಡೆ ಎಂಕ್ಲಿಗ್ಲ ಇಷ್ಟ ಚಾಪರ್ನ ಖುಷಿ ಆಗ್ಬಿಡು ಅಲ್ಲೇ ಏರಿತ್ತನಲ್ಲ ಒಂಜಿ ಲೈಕ್ ಕೊಡ್ದು ಪೋಲಿ ಅಲ್ಲೇ ಲೈಕ್
ಎಂಡ್ ಮಲ್ಪುವರೆ ಓಕೆ ಸಂಪತ್ತನ ಇಲ್ಲ ಎಂಡ್ ಮಲ್ಪ ಇರು ಇರು ಇರೆಗ್ ಸಪೋರ್ಟ್ ಮಲ್ಪರೆ ಅರೆ ಪ್ರೀತಿ ಅಕ್ಕನ ಚಾಲ ಅಣ್ಣ ಓಪನ್ ಲೈವ್ ಅದೇ ಪೋಲೆ ನೋ ಪ್ರಾಬ್ಲಮ್ ಅಕ್ಕಳೊಂಚೂರು ಮೆಸೇಜ್ ಮಾಡುದು ಬೊಕ್ಕ ಎಂಡ್ ಮಲ್ಪೇನು 1 ಗಂಟೆ ಎಂಡ್ ಮಲ್ಪೆ ನನ್ನ ಖಾಲಿ 10-20 ನಿಮಿಷ ಆತೆ ಮಕ್ಕಳ ದೋಸೆ ಏತ್ ಮುಟ್ಟ ಬರ್ಕೊಂಡು ತೂಕ ಓಕೆ ಯಾವ ನಿಕ್ಲೆ ಬಚ್ಚುಂಡ ಉಂತಲೆ ಎಲ್ಲ ತಿಕ್ಕಗಾನ
ಓಕೆ ಸಂಪತ್ತನ್ನ, ಓಕೆ ಓಕೆ, ಥ್ಯಾಂಕ್ ಯು, ಬಾಯ್ ಬಾಯ್, ಗುಡ್ ನೈಟ್. ಓಕೆ ಮಾತೆರೆಗಳ ಥ್ಯಾಂಕ್ಸ್ ಈ ತೊಡ್ತು ಸಪೋರ್ಟ್ ಮಂತಿನಕ್ಕೆ ಅಂದು ಏರ್ಲಜ್ಜೇರು. ಓಕೆ ಓಕೆ ಬಾಯ್ ಎಲ್ಲ ಮನ್ಪು ಗಾವ. ಓಕೆ ಅತ್ತ ಶ್ರೀನಾಥ್ ಬ್ರೋ ಅಂದೆ ಸಾಂಗ್ದ ಫ್ಯಾನ್ಸ್ ಪೂರ ಅಂಚಾದ. ಓಕೆ ನಮ್ಮ ಎಲ್ಲ ಮನ್ಪುಗ ಅವ ಎಲ್ಲ ಮನ್ಪುಗ ಅವು ಕುಲೋ ಒಂದು ಇಜ್ರಲ್ಲಿ ಎಡ್ಡೆ ಆಪಿ ತುಯ್ಯರೆ ನಿಕ್ಲೆ ಪಾಪ ರಡ್ಡಿ ಜನ ಮೆಸೇಜ್ ಪಾಡೊಂದುಲ್ಲಾರು. ಸೊ ಎಲ್ಲ ತಿಕ್ಕಗ. ಓಕೆ ಬಾಯ್ ಬಾಯ್, ಗುಡ್ ನೈಟ್, ಶುಭರಾತ್ರಿ. ಶ್ರೀನಾಥ್ ಥ್ಯಾಂಕ್ಸ್ ಅವೇ.